ನಮಸ್ತೆ ಕರಾವಳಿ ಕಿಚನ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಗಂಟೆ ಎತ್ತನ 10 ಸೊ ಇತ್ತೆ ಹಸ್ಬೆಂಡ್ ಬರ್ಪೆ ಬಂಡೇರು ಇನಿ ನಮ್ಮ ಇಲ್ಲದ ದಾರಂದ ದೀಪನ ಒಂಜಿ ಪೂಜೆ ಪಂಡ ಎಲೆ ಮಟ್ಟದ ಸುತ್ತಿಗೆ ಇದು ಮಲ್ಪೆರ ತುಳುನಾಡು ಒಂಜಿ ಎದುರ್ದು ದಾರಂದ ದಿನಾಗ ಪೂಜೆ ಮಲ್ಪನ ಒಂಜಿ ಕ್ರಮ ಉಂಡತೆ ಅಂಚದು ಅವು ಇನಿ. ಸೊ ಆ್ಯಕ್ಚುಲಿ ನಾನು ಸೀರೆ ತುತ್ತದೆ, ನನ್ನ ಹಸ್ಬೆಂಡ್ ಸೀರೆನೇ ತುತ್ತೋಡು ಬಂಡೆ ಅಂಚದು ಸೀರೆ ತುತ್ತದೆ. ಸೊ ಒಂದು ಸೀರೆ ಮಸ್ತ್ ಈಸಿ ತುತ್ತಾರೆ, ಒಂದು ಅಮ್ಮ ಕೊಡ್ತೀನಿ. ನಾನು ಸೆಕೆಂಡ್ ಟೈಮ್ ಅದ ನಾನೊಂದು ತುತ್ತೊಂದು ಸೀರೆ. ಆ್ಯಕ್ಚುಲಿ ಒಂದು ಬ್ಲೌಸು ಮೇರ್ನ ನೀರು ಗೊತ್ತಡೆ ಚುಮ್ಮಿನ ಅಮ್ಮನ ಮುರಣಿಯಾನ ಚುಮ್ಮಿನ ಅಡೆಗೆ ಓದಿತ್ತೈತೆ ಅಪ್ಪಾಗಾರು ಒಂಜಿ 2 ಬ್ಲೌಸ್ ಕೊಡ್ತಾರೆ, ಒಂಜಿ ವೈಟ್ದ ಒಂಜೊಂದು. ಸೊ ಒಂದು ಯಾನೆಗೆ ಇನ್ನಿ ಒಂದು ಇಂಕು ಮಾತ ಸೀರೆಗಳ ಮ್ಯಾಚಿಂಗ್ ಹಾಕೊಂಡು ಬಂದು ಕೊಂಚ ವೈಟ್ಗೆ ಕೊಡ್ತೇರು. ಸೊ ಯಾನ್ ಬಿದ್ದಾಡ್ದೆ ಹಿಂಗ್ಲೆ ಬೇಜಾರು ಗಹನ್ ಮಾತ್ರ ಇಜ್ಜೆ ಬಂದು ಕಾಡೆ ಬೇಗ ಮಿನಿ ಆತುಂಡ ಗಹನ್ ಇದ್ವಿ ಕೋಡೆ ಬಂದಿತ್ತೇರು ಕಾಡೆ ಬೇಗ ಮಲ್ಪುಗ ಬಂದು ಅಂಚದ ಎಂಗ್ಲು ಗಹನನ ಸ್ಕೂಲು ಪೂರ ಪಿದಾಡ್ಪಾದು ಲೇತಂ ಪೋಪುನೊಂದೇ ನೀನಿ ಬೊಕ್ಕ ಒಂಚೂರು ಲೇಟ್ ಅಣ್ಣ ಮಲ್ಲೆಜ್ಜಿಂದು. ಬಟ್ ಒಂದು 10:11 ಪೂಜೆ ಮಲ್ಪುನಾಗ ಪಂಡ ಅವು ನಮ್ಮ ದಾರಂದ ಮಲ್ಲ ಕಡಿ ದೀತಿನ ಎಲ್ಲಿ ಆತನಿ ಅಂಚದಿತ್ತೆ ಐನು ದರ್ತೊಂದುಲ್ಲೇರು. ಸೊ ಒಂಚ ಲೇಟ್ ಹಾಕೊಂಡು ಹಸ್ಬೆಂಡ್ ಬಿದ್ದಾಡ್ರೆ ಬಂಡೇರು ಯಾನ್ ಬಿದ್ದಾಡ ತುಂದುದೆ. ಓಕೆ ಒಂದು ಮಾತ್ರ ಸೀರೆ ಮಾತ್ರ ಈಸಿ ತುತ್ತಾರೆ, ಲಾಯ್ಕ್ ಪಟ್ಟಿಲ ಫುಲ್ಲುಂಡು. ಬಟ್ ಹೆಂಗೆ ಪಟ್ಟಿ ಬತ್ತಾರೆ ಅಪ್ಪಜಿ ಒಂಜಿ ಸೆರಂಗ್ ಪಾಡ್ತೆ. ಬಟ್ ತಿತ್ತು ಪೂರ ಅಲ್ಲೋಲ ಆತನು ಇತ್ತೆ ಮೇರೆ ಪತ್ತೆರವ ನೋಡು ಫುಲ್ಲೊಂದು ಆತನು ಸೀರೆ. ಓಕೆ ಎಂತಾಯ್ತು ಎಂತಾಯ್ತು ಮಗ ಬ್ಲೌಸ್ ಕಾಂಬಿನೇಷನ್ ಮಾರೆ ರೆಡ್ ಆರೆಂಜ್ ಇಲ್ಲ ಪರ್ಪಲ್ ತಮ್ಮನ ಇನ್ನೇ ಹಿಂದೂ ಚೂತ್ ಪಟ್ಟಿ ಬರ್ತಲೆ ಪ್ಲೀಸ್ ಪ್ಲೀಸ್ ಸಾಮಾನು ಬರೋಕೆ ತೊಂಡೆ ನಂಚಿ ಬಾಡಿಗೆ ಓದಿದ್ದೆ ಮಾರ್ತಗೆ ತೊಂಡಾರ ಒಂಚೂರು ಉಂತುಲೆ ಯಾವಲೆ ನಿನ್ನ ಪಟ್ಟಿ ಬರ್ತನ ಆತಬಿ ಮರ್ತಗೆ ತೊಂಡಾರ ಸರಿ ಎದುರು ಒಯ್ಪುಲಿ ಉಲಾಯಿಪಿದೆ ಉಂಟು నేను యానించ పత్తును ఈసారి ఇది ఇస్తాడత పత్తును ఈ ఉలాయి ఇది ఇస్తాడు యానించ పత్తున తీర్థ పತ್ತಲೆ ಬಿ తీర్థ ಮಿತ್ತದ ಫಸ್ಟ್ ಸಾರಿ ಪತ್ತೋಡೆ ಇಂಚ ಪತ್ತಿನಿ ಅದೇ ಸಿನಿಮಾ ಅದು ಇಪ್ಪ ಏರ್ಲಿಜ್ಜಾಂಡ ಬಿ ಚಾಕು ಏರಿಜ್ಜಾಂಡ ನೆನಪು ಶಕ್ತಿ ಒಕ್ಕ ಚಿಲ್ಲಿಗಂದ್ರೆ ಬರೋ ನೆನಪು ಓಹೋ ಚಿಲ್ಲಿಗನ್ನೇ ಏನ ಒಕ್ಕದಕ್ಕೆ ನೆನಪು ತಿಂಪಿನಿ ಕೂಡ ಅವೇ ಚಾತ ನೆನಪೈ ಜೌಲ ತಿಂಪಿನಾನೇದ ತಿಂಪಿನತ್ತು ಗಾನದ ಅದ್ದೇದು ಕೊರಿಯರಿಗೆ ಆಗ ಅವಳು ಮಸಾಲೆ ದೋಸೆ ತಿಂಡಿ ಹಾಂ ಟಿಫಿನ್ಗೂ ವಡೆಗೆ ಹಿಂಡಿ ವಡೆ ಕೊರಿಯರಾ ಒಂದು ಸಿಂಗಲ್ ದಾಯ್ಕ ಬಿ ಟಿಫಿನ್ಗೆ ಸ್ನ್ಯಾಕ್ಸ್ಗೆ ಹಾಂ ಬೊಕ್ಕ ಪುಲಾವ್ ಆಗಿತ್ತಂడి ಚಿಕ್ಕ ಏನೇ ಸ್ನ್ಯಾಕ್ಸ್ ಅವು ಹೆವಿ ಆಪುಣ ಈಗ ಇತ್ತೆ ಮಸಾಲೆ ದೋಸೆ ತಿಂದು ಕೂಡ 10 ಗಂಟೆಗೆ ಇಂಚ ತಿಂಪಿನೇ. ಓಕೆ ಇರೇ ಮುಂಡು ಬಿಡ್ಚಾ ನುಂಗುದು ಅತ್ತ ಅವ್ನು ನುಂಗುತ್ತುಂಡು ನುಂಗುದಾ ತೊಟ್ಟೆ ಬೇಡ ಬಿಡ್ಸತ ಇರ ಹಂಗೆ ಬತ್ತೊಂದಾರು ಅವು ಬಿಡ್ಸಿ ಹಂಗೆ ಬೇಡಲಿ ಮನೆಯಣ್ಣ. ಓಕೆ ಫೈನಲಿ ಹಿಂಗೆ ಬಿದ್ದಾಡಿಯಾ ಅभी ಅನ್ನೊಂದೇ ಚಪ್ಪಲ್ ಪಡ್ಬೇಕು ಫ್ಲ್ಯಾಟ್ದ ಪಡತ ನಡ್ಬಾರೆ ಅಜ್ಜಿ ಮಾರೆ ಒಂದು ಸಾಮಾನು ಪೂರ ಗೆತ್ತೊಂದು ಏರಿಗೆ ಮೇರು ಆ್ಯಕ್ಚುಲಿ ಗಹನಿಜ್ಜಂದೆ ಬೇಜಾರತ್ತ ಓ ಪೂರೆಕ್ ವೀಕ್ ಟೈಲ್ಸ್ ಸೂರೆ ಮಲ್ಲೆ ಜಾಗದಲ್ಲ ಬರ್ಪೂಜಿ ಆಂಡಲ ಈಗ ಆಸೆ ಎತ್ತನ್ ಮಾತ್ರ ಟೈಲ್ಸ್ ಅಂದೆ ಒಂದು ತೀರ್ಥ ಉಂಡು ಹಾಂ ಗಂಧ ಉಂಡ ಅಂತಲೇ ನಿಮಿಷ ಏನೊಂಚೂರು ಸೈಡ್ ಇದಕ್ಕಲ್ಲವೇ ನೇರಿಗೆ ಇತ್ತು ಜನಕ್ಕೆ ಇಂಕಲ್ ಅಲ್ಪ ತೀರ್ಥ ಜಪ್ನಾಗ ಸದಶಣ್ಣನ ಅಕ್ಕ ಸೊ ರತ್ನಕ್ಕ ತೆಗ್ದಿತ್ತೇರು ಅರೇಡ ಎಂಕ್ಲೆಗೆ ಅರಿವಣಪರ ಬುಡಿತನು ಪಾಪ ಎಂಕ್ಲೆಗೋಸ್ಕರ ಪಿರ ಇಲ್ಲ ಬರ್ತದ ಅರಿವಣಪರ ಕೊರಿಯರು ನೀರು ಬೋಡ್ ಎಂಕ್ಲೆಗೆ ನೀರು ಚಿಂಡಾಪುಜಿ ಅವರದಾಲೆಜ್ಜಿ ಅಂಚವರದಾಲೆಜ್ಜಿ ಎಂಕ್ಲೆ ಇರ್ಬೋಡು ಮೇನ್ ಇತ್ತೆಗ್ಲಾ ಬೊಕ್ಕಗ್ಲಾ ನನಗ್ಲಾ ತುಂಬಾಗ್ಲಾ ಪೂರ
ಸುತ್ತಿಗೆ ದೇವರ ಬಡ ಬಡ ಸರಿ ಲೇಟ್ ಅಣ್ಣ ಇಂಚಿವಲ್ಲೇ ಮುಂಟುಡು ಇಂಚ ಅಂತದಿ ನೀರು ಯಾವ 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 ಚೊಂಬು ಒಂಜಿ ಕೊರ್ಲೆ ಬೋಡಿತ್ತುಂಡ ಸಿಕ್ಕಿ ಲೋಟೆ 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 ಅದಕ್ಕೆಲ್ಲ ಕೊಡ್ಚ ಇರ್ ಕೇಂಡಿಚಾರ ಏನಪ್ಪ ಬೋಡೊಂದು ಈ ರೀತಿ ಬನ್ನಾಗ ಹೆಂಗ್ಲೈತೆ ಆಪು ಜಾಂದವ್ಲು ಗರ್ತೊಂದಿಲ್ಲ ನಲ್ಲ ಹರಿವಣಪುರ ಕೊರ್ಲಕನೆ ಎನ್ನ ಹಸ್ಬೆಂಡ್ ಅರೇನು ಮಿತ್ತು ಮುಟ್ಟ ಬುಡಿಯೇರು ಆ್ಯಕ್ಚುಲಿ ಯಾರು ಬೀಡಿಗಂದ ಪೋಪಿನಾರು ಅರೇಗ ತೊಂದರೆ ಆಯ್ರ ಬಲಿ ಬಂದು ಮಿತ್ತು ಮುಟ್ಟ ಬುಡಿಯೇರು ಪೊಕ್ಕಾರೇನು ಬುಡ್ದು ಬತ್ತದ ಮುಲ್ಪ ಹರಿವಣಗ ಪೂರ ಜೋಡಿಸೊಂದುಲ್ಲೇರು ಕಂತಿನ ಸುತ್ತಿಗೆಗ್ ಪೂ ಪೂರ ಜೋಡಿಸೊಂದುಲ್ಲೇರು ಸೊ ಎಂಕುಲು ದಾರಂದಾನ ಸಿಂಪಲ್ ಅದು ಮಲ್ದಿನಿ ಸಿಂಪಲ್ ಎಪ್ಪಡು ಪಂಡು ಎಂಕ್ಲೆಗ್ ಇಷ್ಟ ಆದಿತ್ತಂಡು ಸೊ ಒಂಚದ್ದು ಸಿಂಪಲೇ ಮಲ್ತ ಒಂದು ವರ್ಷ ಇದೆ
ಪಂಚಲೋಹದ ಪಾಡ್ರೆತನ ಮಣ್ಣದಡಿಗೆ ಸೊ ಪಂಡ ದಾರಂದ ದೀಪ ನಡೆ ಸೊ ಪಾಡ್ದು ಪೂಜೆ ಬರ ಮಲ್ದದು ಇತ್ತೆ ನಮ್ಮ ದಾರಂದನ ದೆರ್ತು ಕೊರೊಂದುಲ್ಲ ದೀಪ ನೋಕ್ಲಾಂಡ್ಲ ನಮ್ಮ ಒಂಜಿ ಟಚ್ ಮಲ್ತದು ದೆರ್ತು ಕೊರಡತ್ತೆ ಸೊ ಎಂಕೊಲ್ ದೆರ್ತು ಕೊರೊಂದುಲ್ಲ. ದಾರಂದದಿ ಇಲ್ಲಕನಿ ಹಸ್ಬೆಂಡ್ ಮಾತಾಡಲ್ಲ ಸ್ವೀಟ್ ಕೊರಿಯರ್ ಸೊ ಎಂಕ್ ಬಾಯಿಗೆ ಫಸ್ಟ್ ಟೈಮ್ ಕೊರ್ನಿ ಏಪಲ ಕೊರ್ಪುಜೇರು ಯಾನ್ ಅರೆಕ್ ಕೊರ್ಪೆ ಏಪಲ ಬಾಯಿಗೆ ಬಟ್ ಎಂಗಾರು ಕೊರ್ಪುಜೇರು ಸೊ ಒಂದು ಫಸ್ಟ್ ಟೈಮ್ ಯಾನ್ ಕೇಂಡ ಕೊರ್ಪೇರು ಬಟ್ ಆರಾದಿ ಬಾಯಿ ದೀಪಿನ ಒಂದು ಫಸ್ಟ್ ಟೈಮ್ ಸೊ ಎಂಕ್ಲ ಖುಷಿ ಅಂಡಿ ಈ ಒಂಜಿ ನೆಪಟ ಅನ್ಲ ಎಂಕೊಂಜಿ ಬಾಯಿಗೆ ಸ್ವೀಟ್ ತೇರು ಬಂತು. ಧರ್ಮದ ವಣಸು ಬೆಂತಿ ನೋಡಿಯಾ ಬೆಂತು ನೋಡು ಬೆಂತಿ ನೋಡು ಗಂಟೆ ಪದ್ರಾಡು ഞാനിವಾಗ ಮಲ್ದಿಸಿ ನುಪ್ಪಲ್ದೆ ಆಡ ಪಂಡೇರು ಪಾಪ ಒತ್ತೆ ಮಂತೇರು ನಂಕಲ ಉದಾಸೀನ ಇಲ್ಲ ಮಲ್ಪರೆ ಉಪ್ಪಾಡು ಉಪ್ಪುದ ನನಗೆ ತೊಂದರೆ ಹೆಂಗ್ ಬರ್ಚಿ ಹೆಂಗ್ ನೀರು ಬರಲ್ಲ ಬೆಚ್ಚ ನೀರು ತಂದಿರ್ತಾರೆ ಪಾಪ. ಓಕೆ ಒಣಸೊಂಜಿ ಪೊರ್ಲಿಲು ಡಾಂಡು ದೇವೇರು ఉంది అందాల తింది గాని తించావ ಅಬ್ಬೋ ಇತ್ತೆ ಎಂಜೂರು ನಿದ್ರೆ ಬರಂಗಂಡು ನಾನು ಸೀದಾ ಹೇಮಂತನ ಅಂಗಡಿಗೆ ಹೋಗ್ತೀನಿ ಅರೆಗೊಂಚೂರು ಅರೊಂದು ಅಪ್ಡೇಟ್ ಆಪೇರಿಗೆ ಯಾರು ಬಂದ್ರೆ ಇನಿ ಮಾತ್ರ ಫೇಸ್ ದೂರ ಒಂದು ಅಂಚಲ್ಲೇರಾರು ಬಣ್ಣ ಅರೆಗ್ ಕಣ್ಣಿಗೆ ಪಾಂತ ಏನನ್ನ ತಾಗ್ತೀನಿ ಆಯ್ತಾ ಮುಳ್ಳು ಬರೋದೇ ಇದಿರಿಗೆ ಬಟ್ ಕಣ್ಣು ಮೋನೆ ಬಾತು ಕೂತು ಆಡಲಾರಿನಿ ಅಪ್ಡೇಟ್ ಆಪೇರಿಗೆ ತೂಕ ಬಂದ್ಬೇನೆ ಏನಂತ ಇನಿ ಆರ್ನ ಫೇಸ್ ದೂರ ಒಂದು ನೆಕ್ಸ್ಟ್ ಎಲ್ಲ ವಿನಿ ತೋಜಾವೆ ಇನಿ ತೋಜಾರ ಆರು ಪಣ್ಣೆರ್ನ ತೋಜಾವೆ ಜಿಂದೆಚ್ಚು ಅದೇ ಕನ್ನಡಕ್ಕೆ ಬರ್ತೀನಿ ನಿಜನಲ್ಲ ಇರ ಅತ್ತೆ ರಿಯಲಿ ಲೈಕ್ ತೋಜುನು ಈರ್ ದಾದ ಬರಂತಾರ ಪಗ ಎಂಕು ತೋರಬೋಡು ಅಂದ ಮಸ್ತ್ ತೋರಂಡ್ ಯಬ್ಬೋ ಇಜಿತೆ ಕಣ್ಣು ಓಪನ್ ಅಂಡ್ ಕಣ್ಣು ಫುಲ್ ಕ್ಲೋಸ್ ಆಗಿತ್ತು ನಿತೆ ಓಪನ್ ಅಂದ ಅವು ಎಂಚ ಮಾರೆ ಹೋಯ್ ಜನ್ಮಡೇನು ನಾಮಲ್ದೆ ಸೆಕೆಂಡ್ ಟೈಮ್ ಸೆಕೆಂಡ್ ಅಡೆಗಡೆಗೆ ಅಲ್ಪ ಅತ್ತ ಈ ಇತ್ತೆ ಇನಿ ಒಂಥರ ಫೇಸ್ ಇನ್ನ ಡಿಫ್ರೆಂಟ್ ತೋಜುಂಡು ತೋರತ್ತೆ ಆಹಾ ಕಣ್ಣು ಬುಡ್ದು ಇಂಚ ಉಂದು ಪುರ ಒಂದು ಈ ಪಾಟೆ ದಪ್ಪ ಆತನು ಫುಲ್ ಮೂಗು ಮುಲ್ಪ ಪುರ ದಪ್ಪ ಉಂಡು ಅಂದವೆ ಬೋ ದಾದ ಬಂಜೇರ ದಾಲ ಒಂದು ಕೊಡ್ತೇವೆ ಮಾತ್ರೆ ಕೊಡ್ತೇವೆ ಆಂಟಿಬಯೋಟಿಕ್ ಕೊಟ್ಟು ನಂಜಿದ ತಿನ್ನರಲ್ಲಿ ಅಂತೀರಾ ತಿಂಡ್ರೆ ಬಲ್ಲಿದೆಲ್ಲ ಬಂತಿದ್ದೀರ ಟ್ಯಾಬ್ಲೆಟ್ ಕೊಡ್ತೇವೆ ಅಂದ ಕಮ್ಮಿ ಆಪನ್ಗೆನಾ ಇನ್ನು ಕಮ್ಮಿ ಹಾಕೊಂಡು ಅದು ಕಮ್ಮಿ ಆಂಡ್ ಫುಲ್ ಕ್ಲೋಸ್ ಒಂದು ಓಪನ್ ಇತ್ತು ಫುಲ್ ಕ್ಲೋಸ್ ಇತ್ತು ಇತ್ತೊಂಚೂರು ಓಪನ್ ಆಂಡ್ ಫುಲ್ ಟಚ್ ಆಗಿತ್ತು ಒಂದು ಐಸ್ ನೀರಲ್ಲಿ ಒಂದು ಯಾನಿರೆಗ ಉದ್ದೀದಿತ್ತೆ ನೀ ಚೊಮ್ಮುಡು ಎಂತ ನನ್ನ ಕೂಡ ಕೊರಿಯರ ತಾರ ನೂಲುಂಡು ಉಂಡಾ ಓಕೆ ನನ್ನ ಅಪ್ಡೇಟ್ ಆಯ್ರಜ್ಜಿರಿಗೆ ಅಪ್ಡೇಟ್ ಆವಡ್ ಎಮ್ಮಕ್ಕಿನ್ನ ಒಂದು ಸ್ಮೈಲ್ ಇರ್ನ ಸ್ಮೈಲ್ ಒಂದು ಲಾಯ್ಕ್ ಉಂಡು ಹಿಂಗೆ ಏನ ಗೊತ್ತಿಲ್ಲ ಕಸ್ಟಮರ್ ದೆದ್ದೆತ್ತು ಪಾಡಿನ ಮಾತ್ರ ಏಪಲ್ಲ ಈ ಬಣ್ಣ ಕ್ಲೀನ್ ಉಂಟು ನಿಮ್ಮಲ್ಲಿ ದಿತ್ತಿನಿ ಮಡದ್ ದಿತ್ತಿನಿ ಕಾಲ್ ಕೊರ್ಪಿನಿ ಮಾತ್ರ ಬಗ್ಗ ಅತ್ತ ಇರ್ನ ಒಂದು ಸ್ಮೈಲ್ ನೀ ಸರಿ ಡಿಫ್ರೆಂಟ್ ತೋಜುಂಡಿ ನಾನೇ ಡಿಫ್ರೆಂಟ್ ಡಿಫ್ರೆಂಟ್ ತೋಜುಂಡು ಅತ್ತ ಓ ದುಂಬುದ
ಒಂದು ಫೇಸ್ ಇರ್ನ ತೋರ ಒಂದೆಲ್ಲ ಆಗ್ತದೆ ಜುಂಡಿರೆ ಅತಿ ಅರಡಕ್ಕೆ ಏನು ನೋಡಿ ಮಲ್ಪುರೆಜ್ಜ ಅಂಜತ್ತು ಅತ್ತ ಅವತ್ತು ಇತ್ತ ಇಂಚ ಇನ್ಸಿಡೆಂಟ್ ಆಯ್ಬೋಕ ಹಾಂ ಅವಲಾಂಡು ಅದು ಒಣಸಾದ ಬತ್ತೀನಿ ನಾನು ಹೆಂಗಾರ ರತ್ನಕ್ಕ ಒಣಸ್ಕೊರಿಯೇ ಅವಲತ್ತು ತಿರ್ತಿಲ್ಲ ರತ್ನಕ್ಕ ಬಾ ಗಾಳಿ కొంచెం వైఫై కొరలే ప్లీజ్ సబ్స్క్రైబర్ ఓకే థ్యాంక్ యూ సో మచ్ ಸ್ವಪ್ನ ಬೋಡಣ್ಣ ಥ್ಯಾಂಕ್ ಯು ಸ್ವಪ್ನ ಬೋಳ ಇರೇಗ ಡ್ಯಾಡಿ ಎಂತ ಮಾಡುದ ನಮಗೆ ರಿಬ್ಬನ್ಸ್ ಆ್ಯಂಡ್ ಬಲೂನ್ಸಿಂದ ಕೇಕ್ ಬಂದಿದೆ ಈಗೆಲ್ಲ ನೆನಪಿದ್ದ ಇರುವ ಸಾರ ಹಾಂ ಎನ್ನ ಗಂಡ ನೀಲೆಕ್ಕಡೆಂಕ್ ಏನ ಕೇಕ್ ಕಂದೋಡು ಬಟ್ ಎನ್ನ ಸಬ್ಸ್ಕ್ರೈಬರ್ ಪ್ರೀತಿ ಕೇಕ್ ಕಟ್ಬಿಡ್ದೇರು ಪಾಪ ಮುಂದಾದೆ ಓಹ್ ನಮಗೆ ಇದು ಇಷ್ಟು ಸ್ವಲ್ಪ ಚಿಕನ್ ಬಂದಿದೆ ಅವರಿಗೆ ಎಂಥದ್ದು ಎಲ್ಲಿಗೆ ಹೋಗ್ಲಿಕ್ಕೆ ಉಂಟಂತೆ ಹಾಗೆ ನಮಗೆ ಚಿಕನ್ ತಂದಿದೆ ಆ್ಯಂಡ್ ಸಬ್ಸ್ಕ್ರೈಬರ್ಸ್ ಥ್ಯಾಂಕ್ ಯು ಏನ ದೂರ ಅರ್ನ ಫ್ರೆಂಡ್ ಅಣ್ಣ ನಿನ್ನ ಫ್ರೆಂಡ್ ಅರ್ನ ಫ್ರೆಂಡ್ ಆಪುಡ ಥ್ಯಾಂಕ್ ಯು ಸೋ ಮಚ್ ಎನ್ನ ಪ್ರೀತಿದ ಸಬ್ಸ್ಕ್ರೈಬರ್ ಎನ್ನ ಇಲ್ಲ ಬಾಕಿಲ್ಗೆ 20,000 ಖುಷಿಟ್ಟು ಸಬ್ಸ್ಕ್ರೈಬರ್ ಆಯ್ನ ಖುಷಿಟ್ಟು ಎಂಗ ಕೇಕ್ ಕಡಪುಡ್ದೆ ಥ್ಯಾಂಕ್ ಯು ಸೋ ಮಚ್ ಎಂದು ಎಂಕಲ್ ಬೊಕ್ಕ ಕಟ್ ಮಲ್ಪುವ ಎನ್ನ ಹಸ್ಬೆಂಡ್ ಬರೋಡು ಬೊಕ್ಕ ಈ ಸೈಡ್ ಕಟ್ ಮಲ್ಪು ಜಾನ ಏಸ ಚೇಂಜ್ ಆವಡು ಎಂಗ್ಲ ಭಜನೆ ಬರಾವಡು ಬೊಕ್ಕ ಇನ್ನು ಶುಕ್ರವಾರತೆ ಐ ಬೊಕ್ಕ ಕೇಕ್ ಕಟ್ಟಿಂಗ್ ಮಲ್ಪುವ ಸುರುಕ್ಕದ ನಮ್ಮ ಎಂಕ್ಲಿಗೆ ಅರ್ಧ ಕೆಜಿ ಕೋರಿ ಕಣತೀರು ರಿಬ್ಬನ್ ಆ್ಯಂಡ್ ಬೆಲೂನ್ಸ್ ಅಬ್ಬ ರಿಬ್ಬನ್ ಆ್ಯಂಡ್ ಬೆಲೂನ್ಸ್ ಉಡ್ದು ಬೊಕ್ಕ ತುಷ್ಪ ಬೊಕ್ಕ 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 ಐತೆ ಓಪನ್ ಮಾಡಿ ತಿನ್ನು ಬುಡ್ಚಿ ಬುಡ್ಚಮ್ಮ ಓಪನ್ ದ ಫ್ರಿಜ್ ಒಂದೊಂದು ಓಪನ್ ಮಾಡ್ಕೊಡ ಎಂಕ್ಲ ಗಹನಿಗೆ ತೂವಂದ ಸಮಾಧಾನ ಇಜ್ಜಿ ಸೊ ಬಾಯ್ದಿತ್ತು ತೂಪೆ ಚಾಕ್ಲೇಟ್ 20K ಸಬ್ಸ್ಕ್ರೈಬರ್ ಕಂಗ್ರ್ಯಾಚುಲೇಷನ್ ಥ್ಯಾಂಕ್ ಯು ಸೋ ಮಚ್ ಓ ದೇವ್ರೆ 520 ರೂಪಾಯಿದ ಕೇಕ್ ಏನು ಅಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಸೊ ನನಗಿತ್ತು ಕಟ್ ಮಾಡ್ಪೇರುಂಡು ಬೇ ಓಕೆ ನನ್ನ ಫೋಲೆ ಜೀರೋ ಮಾತ್ರ ಎಡ್ಡುಂಡು ರಿಬ್ಬನ್ ಆ್ಯಂಡ್ ಬೆಲೂನ್ಸ್ ಇದ್ದು ಸೊ ನಮಕಿರಿ ಬೈದಲು ಅರ್ಧ ಕೆಜಿ ಚಿಕನ್ ಟಿಕ್ಕ ಮಸಾಲ ಅಂತಾರೆ ಟಿಕ್ಕ ಮಸಾಲ ಅರ್ಧ ಕೆಜಿ ಓಕೆ ಟಿಕ್ಕ ಮಸಾಲದ ಪುಡಿ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡು ಕೊಜಪ್ಪು ಏನು ಪನ್ ಪೇತ್ ಪಾಡ್ರವಾ ಹಾಂ ಇನಫ್ ಆಯಿತಾ ಒಂಚೂರು ಸ್ವಲ್ಪ ಹಾಕು ಹಾಂ ಬೇಡ ಆಯೇ ಕೈಟ್ ಕುರೇತುಂಡು ಮಾರಾಯ ಮ್ಯಾರಿನೇಷನ್ ಮಲ್ಪರಿಗೋಸ್ಕರ ಮುಲ್ಪ ಕೈ ದಿಕ್ಕೊಂದುಲ್ಲಿ ಪಂಪು ಹಂಚಿ ಯಾವ್ಯಾವ ಓ ತಿರ್ತುಪೂರು ಮೆಲ್ಲ ಯಾವ ನಾನು ಒಂಜೆ ಪಾಡುವೆ ಕಲಕ್ತಿಲ್ಲ ಕಲಪು ಮಸಾಲ ಸರಿದ ಆಗೋಡ ಇಕ್ ಒಗ ಎಂಜಿನಿ ಕಲ್ತದೀಪಿನಿ ಮುಳ್ಳು ಕೋರಿಡು ಎಲುಂಬೆ ಓ ನೂರು ಅಡ್ಡಿತ್ತು ನಿಂಚಿನ ತಕ್ಕಂಡ ಪೀಸ್ ಕಮ್ಮಿ ಆಪುಂಬೆ ಎಕಡೆ ಒಂಜಿ ದಕ್ಕಿರ ಅವು ಎಡೆ ಜನ ಈಗ ದಕ್ಕಿನ ಪೂರ ದಕ್ಕಂಡ ಬೊಕ್ಕ ಬೊಗೈನ ಪೂರ ದಕ್ಕಂಡ ಮಣ್ಣು ಅಂದೆ ಬಾ
ಅಡಿಂದು ನೋಡಿ ನಮ್ಮ ಕೋರಿ. ಎಂತಾಯ್ತು ಕೋರಿ? ಕೋರಿ ಎಂತಾಯ್ತಾ? ಕೋರಿ ಎಂತಾಯ್ತು? ನಿಂಗೆ ಬಾಯಲ್ಲಿ ನೀರು ಬರ್ತಾ ಉಂಟು, ತಿಂತೀಯ ಪಜ್ಜಿ? ಪಜ್ಜಿ ತಿಂತೀಯ? ಫೈನಲಿ ನಮ್ಮ ಓಪನ್ ಮಲ್ದ ಕೇಕ್ ಕಟ್ ಮನ್ಪುನ ಕ್ಷಣ ಬತ್ತಂಡು 20K. ಓ ಅಲ್ಲ, ಎಕ್ಸ್ಕ್ಯೂಸ್ ಮೀ, ಕ್ಲೋಸ್ ಮಲ್ಪು ಒಂಚ ಕೈ ಇಟ್ಪತ್ತು ಕ್ಲೋಸ್ ಮಲ್ಪು. ನಮಕ್ ದಿಯರ ಚೇರ್ ಇಜ್ಜಿ, ಸೊ ನಮ್ಮ ಈ ಟೇಬಲ್ ಸ್ಟಡಿ ಟೇಬಲ್ ಒಂದಲ್ಲೇ ತಂದುಕೊಂಡು ಪೆನ್ಸಿಲ್ ಹತ್ತು ಕ್ಯಾಂಡಲ್ ವಾಟಿ ಪೈ ಬುರ್ಚೋ ನರಕೊಂಡು ಮುಂದೆ ಮಲ್ಲಿ ಜಾ ನಿಂಚೆ ಒಂದು ಮಲ್ಪೆ ಕಟ್ಟ ಉದಾಸಿ ನಾನಿ ತಿಲೇಟ್ ಮೆತ್ ಮುಲ್ಪ ಬರೀ ಇಟ್ಟದಿಲ್ಲ ಈ ನೆಟ್ಟು ನಡುಟ್ಟು ತಿಳಿ ಈಚೆ ನೆಟ್ಟದಿಲ್ಲ ಅಲ್ಪ ಬುರ್ಚಿದಿ ಬಾಬಾ ಮುಲ್ಪ ನಡುಡ್ದಿಲ್ಲ ದಿಲಿ ಬಿಡು ಆತು ಬುರ್ಚಿ ಮೇ ఎందుకోండు ఎందుకనా బెంకి పెట్టికి కహాని ఎగాడించా నిద్రని గురించి కేక్ కట్టమనుకునేట ಕ್ಯೂರಿಯಾಸಿಟಿ ಕ್ಯೂರಿಯಾಸಿಟಿಲ ಹಸ್ಬೆಂಡ್ ಕೊಂಚ ಕರೆಕ್ಟ್ మియర్ ಹೋಗ್ತಿಜಿ. ಓಕೆ ಕಟ್ ಮಾಡ್ಬೋದಾ? ಸ್ಪೆಷಲಿ ಥ್ಯಾಂಕ್ಸ್ ಸಬ್ಸ್ಕ್ರೈಬರ್ ಸೇರ್ ನಮ್ಮ ಉದರ್ ಬುರ್ಚಿ ಬಂತೇರು ಅದಕ್ಕೋಸ್ಕರ ಅರೆಗೋಸ್ಕರ ಅರೆಗೂ ಸ್ಪೆಷಲಿ ಥ್ಯಾಂಕ್ಸ್. ದಾಲಿಜ್ ಮೇ ಕ್ಯಾಂಡಲ್ ಮೇವು ಪಟಾಕಿ ತಕ್ಲೇಬಲೆ ಕಂಗ್ರ್ಯಾಚುಲೇಷನ್ ಆ್ಯಂಡ್ ಸೆಲೆಬ್ರೇಷನ್. ಬಿಡು ಈ ಬಿಡು ನಾಟಕ ಉಂಟು ಮೇ ನಿಂಚೆ ಒಂದು ಹಾಕು ಜಪಾಯಿನಲ್ಲಿ ತಿತ್ತೂರುಜ ತೆಕ್ಕೊಂಡು ತೆಕ್ಕೊಂಡು ಪೊತ್ತು ಕೂಡ ಪೊತ್ತು ನೀವು ತೆತ್ವಾಡು ಮುಚ್ಚಿಕೊಡು. ಫಸ್ಟ್ ಆಫ್ ಆಲ್ ಒಂದು ಕೇಕ್ ಕಟ್ಬಿಟ್ಟು ಕೊಡ್ತೀರಿ ಅರೆಗೆ. ನೆಕ್ಸ್ಟ್ ಎಂಕ್ ಉಂಟು ಸೂಪರ್ ಕೇಕ್ ಮಾಡ సూపర్ కేక్ సూపర్ ఉండదా? എനിക്ക് തീപ്പ ആവുക ഇനി എത്തിയതാണ് തീപ്പ തിന്നു కొత్త పుణ్యాత్మ బిబ్బల్స్ అండ్ బలూన్ ఫుడ్ కేక్ ఏమక్క ఇన్ శుక్రవారగే కొత్తమే ఏమక్క శుక్రవారగిని ಎಲ್ಲ ಕಟ್ ಮಾಡ್ಕೋತ ಬಂಡೆ ನಾನು ಬಂಡೆ ಪ್ರೀತಿ ಒಂದು ಸಬ್ಸ್ಕ್ರೈಬರ್ ಕಟ್ಬಿಟ್ಟು ಎಲ್ಲ ಬಿಟ್ಟ ದಿಯರ್ ಹಾಕ್ತೀನಿ ಇದೇ ಕೇಕ್ ದೀಪ ಅಲ್ಲ ಬಟ್ ಕಟ್ಟಿನೇ ಮಾಡ್ಕೊಂಡು ಬಂಡೆ ಚಲೋ ಕೇಕ್ ಮಾರ ಮ್ಯಾನೇಜ್ ಅಂದ್ರೆ ಶೋ ಮಾತಂತಲೇ ಫುಲ್ಲು ರೆಡಿ ಆದಂತೆ ದೆತ್ತೆ ಓಕೆ ಚೂರು ಎಣ್ಣೆ ಪಾಡ್ಗೆ ಇಡ್ಲಿ ಎಣ್ಣೆ ಪಾಡ್ದೇನ ಮುಂಜಿ ಎರಡು ಮುದಿ 4 5 6 7 8 9 ನನ್ನ ಮಗ ಕಾದು ಗೊತ್ತಿದ್ದಾನೆ ಅವೆಂಚ ಪರಿಮಳ ದೀಪತ್ತೆ ಕಣ್ಣು ಅಂದ ಮಂತವನು ಬರೆದಾಂಡ ಎಲ್ಲವೂ ಬರ್ಯಾರೆ ಕಾಪಿಜ್ಜ ಬರ್ಯಾರಲ್ಲ ಬಕ ಎಲ್ಲ ಸೆಟರ್ಡ್ ಆಯ್ತಾ
ಸಂಡೆ ರಬ ರಬ ಬರೆ ನಾನು ಹಾಂ ಸಂಡೆ ರಬ ರಬ ಬರೆ ನಾನು ಸಂಡೆ ರಪ್ಪ ಅವರಪ್ಪ ಚಿಕನ್ ರೆಡಿയാണ്. ಎಷ್ಟೊಂದು ಹಣ ಓಕೆ ಇಟ್ಲ ಟಿಕ್ಕ ರೆಡಿಯಾಗ ಒಂದು ಟೇಸ್ಟ್ ಮಾಡ್ಬೇಕು. ಗಾನ ಒಣಸ್ಮಲ್ ತಂದಿಲ್ಲ ಕಂಪ ಸೂಪರ್ ಕಂಪವಾ ಕಂಪ ಮ್ಯಾರಿನೇಷನ್ ಈ ಮಲ್ದಿನತ ಕಂಚಿದ ಕಚ್ಚಿರ್ಬೋತನಿಗೆ ಮಸಾಲೆ ಇಂಚಿನ ಮಸಾಲ ಮಲ್ದಿನಿ ಅಮ್ಮ ಇರಂದು. ಓಕೆ ಇನ್ನಿತ ವ್ಲಾಗ್ ನಾನು ಎಂಡ್ ಮಾಡ್ತಂದಿಲ್ಲ. ಮಸ್ತ್ ಖುಷಿ ಆಂಡ್ 20K ಸಬ್ಸ್ಕ್ರೈಬರ್ ಕೇಕ್ ಅವು ಏನು ಕೊಂಚ ಸರ್ಪ್ರೈಸ್. ಸೊ ಥ್ಯಾಂಕ್ ಯು ಸೋ ಮಚ್. ಅಂಚೆನೆ ಸಪೋರ್ಟ್ ಮಾಡಲೇ ಮಾತಿರಲ್ಲ. ಸೊ ಈ ವ್ಲಾಗ್ ಇಷ್ಟ ಅನ್ನೋದು ಲೈಕ್ ಕೊಡಲಿ, ಶೇರ್ ಮಾಡಲೇ, ಸಬ್ಸ್ಕ್ರೈಬ್ ಮಾಡಲೇ. ನಮಸ್ತೆ.